Hi guys, welcome back to Dhanu Biruvas YouTube channel. ಜವನೆ ಜಂಜಿ ಉಂದೆಕ್ ಒಂಜಿ ಪ್ರಾಯ. ಒಂಜಿ ಪದ್ರ ಪದ್ದೆನ್ಮ. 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 ನಮ್ಮ ಪ್ರಾಯ ಜಂಜಿದ ಪ್ರಾಯ. ಒಂಜಿ ರಡ್ಡ್ ರಡ್ಡ್ ಮೂಜಿ ತಿಂಗಳ ಅದಿಪ್ಪುಂದು. ಆತೇನ. ಗಲಾಟೆ ಪೂರ ನೆಟ್ಟೆ ಬಲಿಪುನ ಪಾಪುಂದು. ಒಂದು ಪಾಪು. ಅಂದು ಯುದ್ಧ ಮೂಲ ಪಾರ್ದಿತ್ತಿರತ್ತೆ ಅಂದು. ಇರ್ಪೋರ್ಚಾವು ಯುದ್ಧ ಆನ. ಯುದ್ಧ ಯುದ್ಧದ ಟೈಮ್ ನಮ್ಮ ಮುಲ್ಪರ್ ತಡೆ ಬೋರ್ಡ್ ನೆಟ್ಟೆ ಪೋಂತೀನಿ. ಮಲ್ಲ ಬಲ್ಲ ಮಲ್ಲ ಮಲ್ಲ ಇದ್ದ ಒಂದಿತ್ತು. ಒಂದು ಗುಂಡಿತ್ತು. ಮಸ್ತ್ ಗುಂಡಿತ್ತು ಅಪಗ ಅಪಗ ಪಾರ ಒಂದಿತ್ತು ಗೊತ್ತಂತೆ ಅಪಗ. ಈ ಈ ನೆಟ್ ಪೋದು ಇಂಚ ಪೋದು ಮೆಲ್ಲಲಾಗಿದೆ. ಅಲ್ಲ ಪೈಪ್ ಬೂರ್ನ ಪೈಪ್ ಪತ್ತೊಂಡ್ರೆ ಒಂದು ಕಟ್ಟದಿರತ್ತೆ ಹೈಡ್ ಪತ್ತೊಂದು ಪೋದು ಐಕ್ ಪೋದು ಮಿತ್ತು ಪೋಪುನಿ ಅಲ್ಲ ತೇವು ಧೈರ್ಯಕ್ಕೆ ಪೂರ ಲಾಗಿದ್ ಪೋಪುನಿ ಕರಸತಿ ತಪ್ಪದ ಗುಲ್ಲು ನೈಟ್ ತೇವು ಧೈರ್ಯ ಇಡೇಟ್ ತಪ್ಪದ ಗುಲ್ಲು ಗೊತ್ತಂడి. ಐಟ್ ಕುಲ್ಲುದು ಒಂತೆ ಬರ್ತು ಕುಲ್ಲುದು ಜೆತ್ತದು ಪೋಪುನಿ ಮಗೇಲುಂಡು ತುಲಿಗೆ ಏರಿಯ ಇರೆ. ಏ ಕಿನ್ನಿ ಬೊರ್ಚಿ ಮ್ಯಾಗ ಗಿನ್ನಿ ಪಾಪ ಬರಿ ಟುಪ್ಪಡವು. ತಿಕ್ಕಣಿಗೆ. ಏ ಕಿನ್ನಿ ಒಟ್ಟಿಗೆ ಅಪ್ಪೆಯನ್ನು ದೂರ ಮಾಡಬೇಡಿ ಪ್ಲೀಸ್. ಕಿನ್ನಿ ಮತ್ತು ಅಪ್ಪೆ ಇಲ್ಲಿ ಆಮೇಲೆ ಒಂದು ತಿಕ್ಕಿದ ಹೆಂಗ್ ಅಲ್ಪ ಹೋದ್ವಾರಪ್ಪ ನಿಂಗೆ ಅಲ್ಲೇ ದಿಕ್ಕನ್. ಎಸ್, ಅಲೆ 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 ಅಲೆ, ಎಸ್ ಎಸ್ ಎಸ್. ಬಾರಿ ಸೋಗದ ಮಲ್ಲ ತೆಂಜಿ ಅಲ್ಲಿ. ಏ ಕಾಯ್ಗೆ ಬುರ್ಚಿ ಕೈಟ್ ಹೋತು ಬುರ್ಚಿ ಬುರ್ಚಿ ತುಚ್ಚಿಂಡ ತುಚ್ಚಿಂಡ ಮಾರ್ರೆ. ಗಮಟೆ ಕೊರ್ಲಿ ಗಮಟೆ ಕೊರ್ಲಿ ಬೊರ್ಚಿ ಮ್ಯಾ ಬುರ್ಚಿ ಗಮಟೆ ಪಾಡ್ಕೊಂಜಿ ಗಮಟೆ ಬಾದ ತಿಗಲ್ಲ ಅಟ್ರ. ಏ ಬುರ್ಚಿ ಬುರ್ಚಿ ಬುರ್ಚಿ. ರೇಪ್ ಮಂತಾರ ಮಾರ್ರೆ. ಅಲ್ಲ ಒಂಜಿ ಕಾಯಿ ಕೈಟೆ ಬತ್ತುಂಡು. Hi guys, welcome back to Dhanu Biruvas YouTube channel. ಎಂಗುಲಿ ಇತ್ತ ದೆಂಜು ಬತ್ತರ ಪೋಂದುಲ್ಲ. ಏ ಜನ ಉಲ್ಲಾರ್? ಪತ್ತು ಜನ ಉಲ್ಲಾರ್. ಪತ್ತು ಪತ್ತು ಜನ ಉಲ್ಲ ತುಲಿ. ಗಂಟೆ ಪತ್ತೊಂಜಿ ಆತುಂಡು. ಗಂಟೆ ಪತ್ತೊಂಜಿ ಆತುಂಡು. ಪೋದು ವರ್ಪ ಎಂಕುಲು ಏತ್ ತಿಕ್ಕುರು ಒಂದು ಬೊಕ್ಕ ನಿಕ್ಲಿ ತೋಚ್ಪ. ಗೋನಿಡೆ ಗಣಪ ಪೊಯ್ ದೊಣ್ಣೆವರ ಅವೇಂಜಿನ ನೆತ್ತ ಎಲ್ಲಿ ಲೈಟಾ ಕತ್ತಲ್ಲ ತೂಜ್ಯ ಮಲಮಲ್ಲ ಮಂಡೆ ದಾಕಲು. ಮುಗಲ ಅಲ್ಲಿ ಆಮೇಲೆ ಎಸ್. ನೆಟ್ ಫಸ್ಟ್ ಇಯರ್ ಕ್ವಶನ್ ಕೇಳಲೆ. ಹಾ. ಇಂದು ಇಟ್ಟು ಏರ್ ಪೂರ ಫಸ್ಟ್ ಟೈಮ್ ಜಂಜಿ ಬತ್ತು ಮುಗಿಲ್ಲ ಮುಗಿಲ್ಲ ಮುಗಿಲ್ಲ. ಜಂಜಿ ಬತ್ತು ದಾದಂದೆ ಗೊತ್ತು ಕತ್ತಿ ಅಲ್ಯೂಮಿನಿಯಂ. ಅದು ನುಲಿಕಲು ಓಡೆ ಬೇಲೆ ಹೋಗಿರ ವಾರ. ಜಂಜಿ ಬತ್ತಾರೆ ಇಲ್ಲ ಕರಡಿ ಬತ್ತರ. ತೊಂಡೆಗೆ ಬಲಿಪುಣ ಅಂದು ದೆಂಜಿ ಸಾವು ಮಲ್ಲ ಮತ್ತೊಂದೇ ಬೊಲ್ದುದ ಅವಿ ಗಮಟೆ ಬೆಂಜಿನಿಗೆ. ಕಾರು ಕಟ್ಟೆ. ದೆಂಜಿದ ಕಾರು ಕಟ್ಟರ ಗಮಟೆ ಬುಲ ಬತ್ತವ ಇದೀರು ಅತ್ಯ ಇಂದು ಪೋಡಿಗೆ ಆಪುನಿ ಎಂಕೆ ಪೋಡಿಗೆ ಆಪುನ ಪಿರಾಡು ಪುಣ್ಯಾನ್ ಎತ್ತವಾರ ಗಂಟೆ ಪತ್ತೊಂಜಿ ಆತರು ಬಾರ. ಏ ಫಸ್ಟ್ ಟೈಮ್ ಸುರು ತೀರ್ತು ತೂಲ ಮಾರ ಬೊಕ್ಕಿಂಜಿನ. ಅದು ಎಡ್ಡೆ ಕಂಟೆಂಟ್. ಎಲ್ಲರೂ ಈಗ ಜಂಜಿ ಬತ್ಲಿಕ್ಕೆ ಹೋಗ್ತಾ ಇದ್ದೇವೆ. ಓಡೆ ಹೋಗ್ತೀರಿ ಸಾವು ದೆಂಜಿ ಒತ್ತರ ದಿನ ಕನಕ್ಕಾಡ ಪೆರವೈ ದಿನ ಗೊತ್ತಾಪುಜಿ. ಕತ್ತಿ ಒತ್ತೊಂದು ತುಲೆ ಅಲ್ಲಿ ಅವ್ರ ಕತ್ತಿ ಒತ್ತೊಂದು ಐದೇರು. ಅಲ್ಲೇ ಮೇರೆ. ನಾಡುವೇರು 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 ಬಾರಿ ಟಾರ್ಚ್ ಪಾಡೊಚ್ಚಿ ಐಕ್ತಿ. ಅನ್ನ ದೆಂಜಿದ ಕಣ್ಣು ಲೈಟ್ ಪಾಡೊಚ್ಚಿ ಈ ಮಸ್ತ್ ಮಿತ್ತು ಮಲ್ಪೊಚ್ಚಿ ದೆಂಜಿ ಬಿದಾಯಿ ಊರುಂಡಿತ್ತ ನಿನ್ನ ಇಂದು ದೆಂಜಿ ಹೋಯ್ ಕಜಿಪುಗೇನಾ ಅಂದು ಮಾರ್ರೆ. ಅಯ್ಯಡಿ ಪತ್ತು ಜನ ಬತ್ತದ ರಡ್ಡು ಜನ ಪುಡ್ತು. ಎಂಕುಲು ನಿಕುಲು ನಾಡು ತೂಪೊಡಿ ಮಾರ್ರೆ ಪೂರ ತೂ. ಫ್ಲಾಶ್ ಲೈಟ್ ಪತ್ತು ದಿನ ಹೋವು ಏನು ಗೊತ್ತಿಲ್ಲ. ಅವು ಫೋಟೋ ಶೂಟ್ the ಬರ್ತದೆ ಕಾರ್ ದ ಲೈಟ್ ಹಾಕಲು ಹಸ್ಬೆಂಡ್ ವೈಫ್ ಕಿಸ್ ಮಲ್ಪನ ಪಿದಾಡ್ದು ಪೂರ ಫೋಟೋ ದೇಪುಲ. ಅದೇ ನೋಡಿ ಬೋಲೋಡು ಬೋಡ ಎಂಜಂಬೆ. ವಿಡಿಯೋ ಕಂಟೆಂಟ್. ತಿಕ್ಕಿಲಾಗ ಮಲ್ಪುನಿ. ಅವು ಕಂಟೆಂಟ್ ಅತ್ತೆ ಜಾರ್ನಿ. ಓಲೇರ್ ಮಾರ ಬಲ್ಲೆಡುಲ್ಲೇರ್ ಇಂದ. ನಾಡು ನಾವು ಅರೆಗೂ ಗೊತ್ತುಂಡ ದಿಂಜಿ ಬರ್ತಾರೆ ಅವು ಯಾರು ನಾಡು ಜ್ಞಾನಮ್ನೆ ಅರೆ ಗೊತ್ತುಂಡು ದಿಂಜಿ ಬರ್ತಾರೆ ಅಂಚ ನಾಡೊಂದುಲ್ಲಿರಲ್ಲ. ಓ ದೆಂಜಿ ಅಲ್ಪ ತಪ್ಪದ ಉಲ್ದಿಪ್ಪುಂಡ. ಅದ ಹೌದೇ ಕಲ್ದೇರಿ ಉಪ್ಪುನಿ ಜಂಜಿದ ವಿಧ ವಿಧಾನ ದಾದಕ್ಕೆ ಹಾ ಐಕ್ ನೀರು ಉಂತರ ಆಗುದು ಮೀಂದಲಕ ಹಾ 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 ಅವು ಕಲ್ಲದ ತಪ್ಪ ಅದು ಕುಲ್ಲು ಅದೇ ಎಂಕುಲಿತ್ತೆ ಒಂದು ಕೋರಿದ ಕರ್ಲ ಕಾಪಟ್ಟ ಕಂದುಜ ಅಂಚ ನಿಕುಲ್ ಎಂಕುಲಿತ್ತೆ ಈ ಒಂದೆರಡು ತಿಕ್ಕಂದಪ್ಪ ಅದು ಮುಂದೆ ಅಡಿಗೆ ಪಾಪ ಅವಳು ಒಂಜಿ ಅದೇ ಎಲ್ಲ ನಿಕುಲು ಕಜಿಪ್ ಮಲ್ಪೆರಂಡ ಮೇರೆ ಏರಿಯ ಇದು ಅಲ್ಲ ತೆಂಜಿ ತೆಂಜಿ ನಿಕುಲು ನಡೆದ ಕನವಡಾತಿ ಎಲ್ಲ ಅತ್ತೆ ಇತ್ತೆ ನಮ್ಮನ್ ಕೆಲಸ ಇಂಚ ಇಂಚ ಹಾಕು ನಮ್ಮ ವಿಡಿಯೋ ದೆಪ್ಪಲೆ ಎಲ್ಲ ಒಂಜಿ ಕಿಲೋ ಜಂಜಿ ಕನಕ ಒಂಜಿಗಿಲ ಒಂಜಿಗಿಲ ತೆಂಜಿ ಕನ ತುತಜ್ಪಾಗ ಕೋಡ ತೆಂಜಿ ಬತ್ತಿರ ತಿಕ್ಕಿ ನಿಂದು ಈರೆ ಈರೆ ಅವು ಕೋಡೆದಾಯ ತುಪ್ಪ ಜರ್ಕೆಂದ ತಲ್ಲೆ ಎನ್ನ ಚಾರ್ಜ್ ಖಾಲಿ ಅನ್ಪಲ್ಲ ಅತ್ತೆ ಅಕುಲ್ದಾದಲ್ ಪುಣ್ಯ ಅವಳು ರಡ್ಡು ಜನ ಇಂಚಿ ಹೋಗ್ತೀರ, ರಡ್ಡು ಜನ ಅಂಚು ಅಂಚು ಹೋಗ್ತೀರಲ್ಲ. ತಿಕ್ಕಂಡು ಒಂಜಿ ಲೆಪ್ಪುಲ ಅಲ್ಲೇ ಒಂಜಿ ಜಂಜಿ ತಿಕ್ಕನಿಗೆ ತೂಕ ಪೋಯಿ ಮೂಲು ಒಂಜಿ ದೆಂಜಿ ತಿಕ್ಕದಿಂಡು ಉಂಡು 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 ದೆಂಜಿ ಉಂಡು ಅಲ್ಲಿ ಅಲ್ಲಿ ತೂಲೆ ದೆಂಜಿ ತಿಕ್ಕದಿಂಡು ಯಾಯ್ ಸಬಾಸ್ ಒಂದು ಪುಣ್ಯ ಒಂಜಿ ವಿಡಿಯೋ ಕಾಣಲ್ಲ ಒಂಜಿ ದೆಂಜಿ ದಿಕ್ಕಿಲ್ಲ ಕಾತನು ಹೌದು ಯಾರು ಸರ್ ಒಂಜಿ ಪತ್ತಿಯರು ನಮ್ಮ ಸುದರ್ಶನ್ ಸುದರ್ಶನ್ ಒಬ್ಬ ಒಲ್ಲಿ ಮಾರ ಗಂಟೆ ಸ್ವಲ್ಪ ಜಾಸ್ತಿ ನಿಕ್ಲೆ ಒಂಜಿ ಬಲ್ಲು ಕಾಣೋದಿಲ್ಲ ತಮಾರ ಕಾರು ಕಟ್ರಂದು ಇದು ಪಿರಿಬಲ್ಲು ಪುರಿಬಲ್ಲು ಅದು ಓದಿನ ಹಾ ಜಪ್ಪರ ಜಪ್ಪರ ಹಾ ನೆಡೇನು ಜಪ್ಪು ಮೆಲ್ಲ ಜಪ್ಪೋಡು ಅಲ್ಲಿ ಬಂದು ಕುತ್ತಿ ಉಂಡು ದೂಲೆ ಬೇರೆ ಇದ್ದ ಪೋಯ್ಲಕ ಇನ್ನು ಕೊಡೆ ಅಲ್ಲಿ ಕೊಡೆದೆ ಬರ್ಸಾಗ ಎಡ್ಡೆ ಕೊಡೆ ಬರ ಬಾರ್ಸೋಗುಂಡು ಸತು ಎಲ್ಲ ಮಾತ್ರ ನೆರವಲ್ಲ ಅಂತ ಹೈಟ್ ಓಡೆ ಅದೇ ಅಂದೆಲ್ಲ ಫುಲ್ ಬ್ಲಾಕ್ ಆಗಿ ಅರೆ ಬೋಯ್ನ್ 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 ಮೊರಂಟೆ ಮೊರಂಟೆ ಅಲೆ ಮೊರಂಟೆ ಅವು ಒರಿ ಲೈಟ್ ಹಾಕುದಲ್ಲೇ ಲೈಟ್ ನೋಡಿ ಹೇಗೆ ಅಂದು ಮಾರ ಪಾಪ ಮಾರ ಹಾಕಿನ ಪೆಟ್ಟಾಕಿಂಡ ಪೆಟ್ಟಾತಿ ಕೈಟೆ ಹೊತ್ತಿನ ಅಂದೆ ಮರ್ಯಾದೆಗೆ ತಿಕ್ಕಂಡಿ ಮರ್ಯಾದೆ ಲಾಗಿನ್ ಅದು ಗಂಟೆ ತಗೋಲ್ಲ ಗಂಟೆ ಕಟ್ಟಿ ಆಯ್ಕು ಗಂಟೆ ಬೆಂಜಿ ಕೈకి ಅವು ಪೂಜೆ ಅವು ಬೋಪು ಜಾವು ನಾನು ಅಲ್ಪನೆ ಬಕೆಟ್ ಇಡು ಏ ದೆನ್ನಿದ ಸಾರು ಮಲ್ಪುಣ ಅದ ಸುಕ್ಕ ಮಲ್ಪುಣ ಕಬಾಬ್ ಕಬಾಬ್ ತಿಕ್ಕದಿನಿ ಒಂಜಿ ಜನ 10 ಜನ ಬೈದೇರು ಐಟ್ ಒಂಜಿ ದಿಗದನ್ ಅಲ್ಪ ಬಲ್ಲ ಅಲ್ಪ ಯಾ ನಿನ್ನ ಜಸ್ಟ್ ಪಾಡು ಈ ಕೋಡಿ ಅಂಚು ಹೋತಿನ ಸೀದಾ ಹೋಯಿರ ಅಂತ ಕತ್ತರಲ್ಲಿ ಜಪ್ಪ ಜಪ್ಪಲ್ಲ ತುಲೆ ಬರ ಬರ ಬಲ 10 ಜನ ಬೈದೇರು ಮಾರ ಒಂಜಿ ದೆಂಜಿ ದಿಗದನ್ ಈಗ ಗಂಟೆ ಗಂಟೆ ತಂದು ಪತ್ತೊಂಜಿ ಇರುವ ಇರುವ ನಿಮಿಷ ಒಂಜಿ ತೆಗೆದೇನೆ ಎಂಗ್ಲಿಗೆ ಮುಕುಲ್ ದಪ್ಪು ಇರೋದಾನೆ ಅವು ಗೊತ್ತಾ ಬಂಜು ಲೈಟ್ ಒಳ್ಳೆ ಕ್ಲೀನ್ ಬೂರೋಡ ವಾಡೆಗೆ ತಂದು ಕಲಂಕ್ ನೀರು ಅತ್ಲ ತಂದು ನಾನು ಎದುರು ಓದು ಮಲ್ದ ಬರ್ದಿರಿ ನಾನು ಕೋಲ್ ಕೋಲ್ದಾಗ ನನಗೆ ಓಡಿ ಮಾರ ಸಾವು ಈ ಕಲಂ ಕಲಂ ಸುದರ್ಶನ್ ಸುದರ್ಶನ್ ಇವರು ಈಗ ಹುಡುಕ್ತಾ ಇದ್ದಾರೆ. ಬರಾಯ ತೆಗ್ದು ಲೈಟ್ ಇರ್ತೋಜರ್ ದೆಂಜಿ ಸುಕ್ಕಾಗು ದೆಂಜಿ ಸುಕ್ಕಾಗ ಒಂಜಿ ದಿಗದನ್ನು ಇತ್ತ ಸುಕ್ಕಾಪು ಜಾನ್ ಸಾರಾಪು ನಾನು ಎಂಕ್ಲು ಜಂಜಿ ಟಿಕ್ಕ ಮನ್ಪುನ ಐಡಿಯಾ ಇಡುಲ್ಲ ಏನು ದಿಕ್ಕುನು ತೂಕ ಅಂದು ಉಂಡ ಉಂಡ ಇಜ್ಜಿ ಇಜ್ಜಿ ಇಜ್ಜಿಗೆ ರಂಚಿ ಪೋಯಿರು ಗುಂಜಿ ಕಂಡು ಒಂತೆ ಕಣಿಗೆ ಬಾಲ್ದಿ ಬಾತವಲ್ಲ ಬಾಲ್ದಿ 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 ಬರೋ ಹುಡುಗೆ ಎಬೋ ದಿಕ್ಕು ತಿನ್ನು ತಲ ಪತ್ತು ದಿಕ್ಕು ನಂದು ಒಂಜಿ ಏ ಕೆದುಕು ಪೋಚಿ ಮಾರ ಕೆದು. ಎದುರು ಪೋಲಿ ತಿಕ್ಕೆ ಫಿರೋನ್ ತಿಕ್ಕನಿಗೆ ಅಂಚೈತ್ ಕಾಣ್ ಕಣಾರ ರಡ್ಡ್ ಮೂಜ್ ಜನ ಪೋಂದುಲ್ಲೆರ್. ಪೋಯಿ ತೂಕ ಏತ್ ಮಲ್ಲ ದೆಂಜಿ ತಿಕ್ಕದಿನಂದು ತೂಕ. ಮೆಲ್ಲ ಜಾಗ್ರತೆ. ದೆಂಜಿ ಬತ್ತುವ ಕಾರ್ಯಕ್ರಮ ನಡೀತಾ ಇದೆ ಈಗ. ನಡುಟು ಅವು ಕನ್ನಡದಾಗ್ಲಿ ಗೊತ್ತಾರ ಮಾರ. ತೂಲೆ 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 ಅಲ್ಲಿ ಅಕುಲು ಪೋತಿರು ಓರು ಮಾರ. ಯಾಕಡೆ ನಿಕ್ಲೆಗ್ ಅವಲೇ ಸಂಕಟ ಜಾಯ್ದು ಯಾಕಡೆ ಯಬ್ಬು ಇಂದ ಮಿತ್ತಿರ್ದು ಕಲ್ದಾಕಿನ ಮಗ ಆರಾಯ್ ಬುರ್ನ ಯಾನ್ ಕಲ್ದಾಕಿ ನಿನ್ನೆ ಮಾರ ಮಿತ್ತಿರ್ದು ಅಂದು ಮಗ ದೊಡ್ಡ ಎಣ್ಣು ಮಾರ ನಮ್ಮ ಸಂಬಂಧ ಕೋಡಿಗೆಲ್ಲ ಪುಣ್ಣ ಮಾರಾಯ. ಹಾ, ಇಂದಿದ ಊರ್ನಿ ಈ ಆಯ್ ಧೈರ್ಯ ಪನ್ಪುಣತ್ತ ನಮ್ಮ ಕಂಚ ಇಬು. ಅಲ್ಲ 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 ಅಲ್ಲ, ತಿಕ್ಕಿನ್ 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 ನಂದ. ಅಲ್ಲಿ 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 ದಿಂಜಿ ಕೈಟ್ ಬರ್ತದ ಅಲ್ಲಿ ಇಬು. ದಿಂಜಿ ಕೈಟ್ ಬರ್ತದ ಹೊತ್ತದಾರು ಬಾಡಿಯರ್ ತುಲಿ ತಿಕ್ಕ ಯಬ್ಬೋ. ಇದು ಬಾರಿ ಬೇತ ಕಲರ್ದ ದೆಂಜಿ ತುಲಿಗೆ. ಕೋಲ್ಡ್ ಬರ್ತಿರ್ದು ನೋಡಿ. ಹ್ಮ್, ಬಾರ್ ಶೋಕುನ್ ಬಾರ್ ಶೋಕುನ್ ಅರ್ಧ ಕಾಲ್ಡ್ ಕಾಲ್ಡ್ ಉಲ್ಲೇರ ದಿಂಜಿಡ ಪಾತ್ರ ಒಂದುಲ್ಲೇರ. ಎಂಜಿದ ಕುಟುಂಬದ ಅಲ್ಲಿ ನಾಡು ನಾಡು ಅಲ್ಲಿ ಒಕ್ಕುರು ಉಲೈ ಪೋಪೇರ ಕಲ್ಲು ಜಾರ್ಪು ಇರದಾನೆ ಬಾಬಾ. ಬಾರಿ ಬರಲ್ಲ ಅಂದು ಇಂಜಿ ನೀವು ಅವು ಕಲ್ಲರ್ ಚೇಂಜ್. ಅವು ಒಂಜಿ ಪೆಟ್ಟು ಬುಡ್ದು ರಡ್ಡು ಕಾರ್ಲ. ಅವಂತೆ ಬೊಲ್ದುದ ಒಂದು ಬೇತೆ ಜಾತಿ. ಅವು ಮುಲ್ತ ಆಫ್ರಿಕಾದ ಒಂದು ಮುಲ್ತ. ಇನ್ನು ಕುಟ್ಲದ ಒಂದು ನಿಕಲ ಅಲ್ಲಿದ. ಇಂಜಿನ ವಾರ ಕುಟ್ಲದ ಬೊಲ್ದು ಬೊಲ್ದುಂಡು. ಕುಟ್ಲದಾಗ ಬೊಲ್ದದ. ನಂದು ವಾರ ಒಂದು ಕಪ್ಪುಂಡು, ಕಪ್ಪು ಕಪ್ಪುಲ್ಲ. ದೊಡ್ಡದ ನಿಕುಲ್ ಒಂದು ಆ ಗೋಣಿ ಕಡೆ ಗೊತ್ತಿರಿಗೆ ಓಡಿ ಮಿತ್ತು. ಕಲ್ಲು ದಿಟ್ಟು ಉಂಡಿ ಸುಮಾರು ದಾದಲಾಡು ಪಾಡೋಡು. ಪಾಡ್ಕ ಇವು ಬಿಂದಾದ ಐದರ ಅಲ್ಲಿಯ ರಸೈಲ್ಯ. ಕಲ್ಲಿನ ಒಳಗೆ ಹೋಗಿ ಸತ್ಯ ಎಂಗ್ಲಿ ಕಾಂಡನೆಕ್ ಜಪ್ಪೆರ ನರಕ ಅವನು ಮಾರತ ಇದೇ ಇತ್ತ ನೀರೊಂತ ಕ್ಲೀನ್ ಉಂಟು. ವರ್ಷವಾಯ್ತು ನಾ ಅಂಚ ಇದಿನ ನರಕ. ಐತಲ್ಲ ನೀರು ಕರೆಕ್ಟ್. ಇಜ್ಜಪ್ಪ ಡ್ರೈನೇಜ್ ಊಲೇಜ್. ಡ್ರೈನೇಜ್ ಬರ ಬರಪುಜಿನ. ನೀರ್ ಗಂಗಾ ಸರೋವರ ಒಂದು ಪರಕ್ ನೀರ್ ಆತು ಉಂತುದುಪ್ಪುನ ನೀರ್ ಮಾತ್ರ ಗಲೀಜ್. ಅವೊಂಜಿ ಡೈಲಾಗ್ ಇರ್ನ ಬೋರ್ಡ್ ಇತ್ತು. ನಮ್ಮ ಆರು ಪಾವುರ್ದಾರವ. ಅಂದ. ಆರು ಪಾವುರ್ದಾರ. ಕಿಶನ್ ಪಾವೂರ್. ಕಿಶನ್ ಪಾವರ್ ಆತಂದು. ಕಿಶನ್ ಪಾವರ್ ಅಲ್ಲಿ ಮೂಲ. ಓ ಕಿಶನ್ ಪಾವೂರ್ ಬೈದೇರು ಬಾರ ಆರ್ಲ ಬೈದೇರು ಕಿಶನ್. ಅರೆ ಕಿಶನ್ ಪಾವೂರ್, ಕಿಶನ್ ಪಾವೂರ್ ಇನಿ ಗಂಟೆ ಪತ್ತೊಂಬ ಬೈದೇರು ತುಲಿ. ಒಂದು ದೆಂಜಿದ ದೆಂಜಿದ ಕಾರ್ ಕಟ್ರೆಗೆ ದೆಂಜಿದ ಕಾರ್ ಕಟ್ರೆ ಪತ್ತೊಂದು ಬೈದಿನಾರು ಅಲ್ಲಿ ಇರಾವಡು ದೆಂಜಿ ದೋಜೊಂದುಂಡು. ಜರ್ಪು ಜರ್ನ ತನಿಗುಲು ಮಲ್ಲಪ್ಪನ ಜರಿವ. ಅಂದು ಮಾರ ಕೈವಾಡು ಏರು ಮಾರ. ಅಲ್ಲೇ ಕೈ. ಇದು ಕಲ್ಲು ಜರ್ಪುನದ ಅದ ಉಂಡಾ ಉಲಾಯ್ಡುಂಜಿ ದೆಂಜಿ ಉಂಡು ಗೆಂಜ ಬಾರಿ ಒಂಜಿ ಪ್ರಯತ್ನ ಬರೋದು. ಕಲ್ಲು. ಈತ ಪ್ರಯತ್ನ ಬಡ್ಚಿತ್ತು. ಅಂದು ಮಾರ ಬಾರಿ ಪ್ರಯತ್ನ ಮಲ್ತಾರೆ. ಈಗ ಪ್ರಯತ್ನ ಮಲ್ತ ಆತಂದು ದಣ ಪತ್ತೊಡೆ ಆಪುನ ದೆಂಜಿನಿ. ಅಕುಲ್ ದಾದಲ್ತೇರು ಬೊಲ್ಲಾಡ್ ಪೂಜೆರತ್ತ. ನಮ್ಮ ಅವು ಕಲ್ಲು ದೆಪ್ಪುಗೆ ಅವು ಕಲ್ಲು. ಆಯ್ತು ಕುಂಟು. ಅವನ ಬಂಡಗಲ್ಲ ದೆರ್ತದ ಮಿತ್ತು ಬರಿಕಿದಿಲ್ಲ ಒಂಚೂರು ಐನ್ ದೆತ್ತು ಬರಿಕಿದಿಲ್ಲ ಮ್ಯಾ. ಪೂಜಿ ಸೈಡ್ ಇಡೆ ಇತ್ತಿಲ್ಲ ಬೊಕ ಈತ ಸ್ಪೀಡ್ ನೀರು ಉಪ್ಪುಡ ದೆಂಜಿ ಅಲ್ಲ ಸಿಕ್ಕಿನ ಆ ಲಾಸ್ಟ್ ಇದೆ ಉಪ್ಪು ತುಲಗೆ. ಮರ್ಯಾದೆ ರಡ್ಡು ತಿಕ್ಕದು ನಿಂಬ. ಯಾವ ಅವ್ಳು ದಿಕ್ಕಿನ ಅಂಜಿ. ಅವಳು ಒಂಜಿ ಮೂಲ ಒಂಜಿ. ಅವಳು ಸುದರ್ಶನ್. ನಿಕಲ ಸೈಟ್. ತೆಲ್ಪುದ ಸಾರು ಮನ್ಪೊಡು ಮ್ಯಾ ಬಟಾಟೆ ಬಾಡ್ದು. ಉಂಡು ಐಕ್ ಪುದರ್ ಉಂಡತ ಕಲ್ಲು ಜೆಂಜಿ ಪುದರ್ ಉಂಡು. ಮೂರು ಕಲ್ಲು ಜೆಂಜಿ ತಿಕ್ಕುಡು ನಮಕಿತ್ತ ಬೊಲ್ದದ ತಿಕ್ಕಿನ ಸುದೇ ಜೆಂಜಿ. ಅಂದ. ಆವುಲಿ ಮರ ಇದು ಅಲ್ಲಿ ಬೊಲ್ದುದ ಸುಜೆ ಚೇಂಜಿಗೆ ಅಲ್ಲಿ. ನಮ್ಮ ಆಯ್ತಾ ಕಣ್ಣು ತುಲ್ಲ ತೂಪುನ್ ತುಲ್ಲಗೆ ಅವು. ತೂಪಿಂದ ದರ್ತದಿರ ನಮ್ನೆ. ಬೊಕ ಕಣ್ಣದ ಮಿತ್ತು ಉಪ್ಪುನಲ್ಲ. ಅವು ಕಣ್ಣತ್ತೆ. ಇಂಚೊಬ. ಆಂಟಿನ ಆಯ್ತಾ? ಆಂಟಿನಾ? ಹಾ, ಐಕ್ ಒಂದು ನೆಟ್ವರ್ಕ್ ತಿಕ್ಕೋಚು ಅಂಚಿಂಚು ಪೋಯೆರೆ. ಓ, ಅವು ಆಂಟಿನಾನ ಮಿತ್ತು ಉಪ್ಪುನಿ? ಮೆಲ್ಲ. ಓ. ಮೊಬೈಲ್ಗೆ ಅಂಪು. ಇಂದು ಬಿರೊಂಜು ಕಪ್ಪದ ತೋಜಿನಿ ಅಂಜೆ ಜೂ ಉಂಡು, ನನಂಜೂ ಉಂಡು. ಅವು ಪೋಡಿದ್ ಬಂದು. ಈ ಕಲ್ಲು ನೀವು ಇಸ್ಕೊಣ. ಐಕ್ ಪಾಪ ಪೋಡಿಗೆ ಆತನ ಕಜ್ಪು ಮಲ್ಪುವೆರ ಅಂತ. ಏಯ್ ತೀಪು ಇದ ಮೀಪೋಯನ ದಾನೆ ದೆಂಜಿನ್. ಅವು ಕೊರು. ದಾದಯ್ಯ ಪಿದಾಯ್ ಬರ್ಪುಜ ಉಪ್ಪಾಡು ಮಾರ ತಯ್ಯಾಡು ಬೇತೆ ಪೋಯಿ ತುಕ. ಜೆತ್ತು ಸುದ್ದ. ಯಾನ್ ಬರೋಡ? ಆರಲ್ ಬಜೆ. ಬರ್ಚಾ ಆ ಒಂದು ಆಫ್ ಅದೇ. ಕಲ್ಲಿನ ಕೋಟೆ. ಒಂದೊಂದು ಎಟ್ಟಿಲ್ ತೌಸಂಡ್. No way. ಓ ದೇವ, ಅಲ್ಲ ಅಲ್ಲ, ಉಂಡಿಗೆ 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 ಅಲ್ಲಿ. ಚರನ್ ಚರನ್. ಅಲ್ಲೇ ಉಂಡಿಗೆ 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 ಅಲ್ಲೇ ಬತ್ತಿಯರೇ ಹತ್ತದೇರ ಅಲ್ಲೇ ದಿಕ್ಕನ್. ಎಸ್, ಅಲೆ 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 ಅಲೆ, ಎಸ್ ಎಸ್. ಭಾರಿ ಸೋಕದ ಮಲ್ಲ ತೆಂಜಿ ಅಲ್ಲಿ. ಏ ಕಾಯ್ಕ್ ಬರ್ಚಿ ಕೈಟ್ ಹೊತ್ತು ಬರ್ಚಿ ಬರ್ಚಿ ತುಚ್ಚಿಂಡ ತುಚ್ಚಿಂಡ ಮಾರ್ರೆ. ಗಮಟೆ ಕೊರ್ಲಿ, ಗಮಟೆ ಕೊರ್ಲಿ, ಬರ್ಚಿ ಏ, ಗಮಟೆ ಪಾಡ್ಕ. ಬರ್ಚಿ ಗಮಟೆ ಪಾಡ್ಕೊಂಜಿ ಗಮಟೆ ಬಾತ ತಿಗಲ್ಲ ಅಟ್ರ. ಏ ಬರ್ಚಿ ಬರ್ಚಿ ಬರ್ಚಿ. ರೇಪ್ ಮಂತಾರ ಮಾರ್ರೆ. ಅಲ್ಲ, ಒಂಜಿ ಕಾಯಿ ಕೈಟೆ ಬತ್ತುಂಡು. ಮೂಜಿ ದಿಕ್ಕಂಡು, ಮೂಜಿ ದಿಕ್ಕಂಡು, ಮೂಜಿ ದಿಕ್ಕಂಡು. ನನದಿಕ್ಕು ನಳಮುದ್ರೆಜಿ. ಅತ್ಯುತ್ತಮವಾದ ಪ್ರಯತ್ನ ನಮ್ಮ ಚರಣ್. ಚರಣ್ ರವರಿಂದ ಅತ್ಯುತ್ತಮವಾದ. ಕಿಶನ್ ಪಾವ ಇವರ ಈಗ ಕಮಿಟಿ ಮಾಡಲು ಶುರು ಮಾಡಿದ್ದಾರೆ. ಆಯ್ ಯಾರ ಬಿಂಗ ಅಂತ ನಾನು ತೂಪುನೆ ಅಂದ್ ಮಾರ್ರೆ. ನಾನೊಮ್ಮೆ ಬಗ್ಗು ಬಗ್ಗದು. ಬಗು ಬಗು ನಾಡೊಂದಿಲ್ಲ ಇದು. ದಿಕ್ಕುನಾತ ಮಲ್ಲ ದಿಂಗಿ ದಿಕ್ಕುನಾತ. ಹತ್ತಿರ ಕಣ್ಣಿನ ಮುದ್ದಿನ ಆಟಗಾರ ಚರಣ್ ಅವರಿಂದ. ಬಲಿಪುಣ್ಯ ನೋಡಿ ಬಲಿಪೆರ ಒಂದು ಮಾರ. ಕೂಡ ಅಂತಾರೆ ಇನ್ನು ದೆಂಜಿ ಬರ್ತದೆ. ಅತ್ತೆ ಮುತ್ತು ಬರ್ರೆ ಟ್ರೈ ಒಂದು. ಅತ್ ಬ ಈತ್ ಬಾತದ ಒಂಜಿ ಬಲ್ತನ ಒಂಜಿ ಪಿರ ಪಿರವಡ್ ಬಲ್ತದ ಒಂಜಿ ಬಾತದ ಮಾರ ರತಾಮ್ಯ ಬಾ ಇಂತ ನಾ ಬಲ್ತು ಕೈ ಬಂಡು ಓಡಿ ಕೈ ಕೈ ಕಟ್ಟು. ಕೈ. ಅಲ್ಲ ಚರಣ್ ಫೋನ್ ತುಪ್ಪ. ನೋಡಿ, ಇವರು ಚರಣ್, ಇವರು ಆಂಕರಿಂಗ್ ಎಲ್ಲ ಮಾಡ್ತಾರೆ ನೋಡಿ. ಪ್ರೋಗ್ರಾಮ್ ಇದ್ರೆ ಹೇಳಿ. ಇವರು ಈಗ ದೆಂಜಿ ಹಿಡಿಯಲು ಬಂದಿದ್ದಾರೆ. ಬಜ್ಪೆಯಲ್ಲಿ ಇವರ ಮನೆ. ಇವರು ಪ್ರೋಗ್ರಾಮ್ ಎಲ್ಲ ಹೋಸ್ಟ್ ಎಲ್ಲ ಮಾಡ್ತಾರೆ. ನಿಮ್ದು ಬರ್ತ್ಡೇ ಮತ್ತೆ ಮದುವೆದ್ದು, ಮೆಹಂದಿದ್ದು ಎಲ್ಲ, ಬಾಲತೊಟ್ಟಿಲು ಮತ್ತೆ ದೆಂಜಿ ಹಿಡಿಯಲು, ದೆಂಜಿ ದೆಂಜಿ ಹಿಡಿಯಲು ಸಹ ಹೋಗ್ತಾರೆ. ಈಗ ರಾತ್ರಿಯಲ್ಲಿ ದೆಂಜಿ ಹಿಡಿಯುವ ಕಾರ್ಯಕ್ರಮ ಮಾಡ್ತಾರೆ ಅವರು. ಎಲ್ಲ ಉಚಿತ, ಉಚಿತ, ಉಚಿತ. ಎಲ್ಲ ಉಚಿತ ಮಾರ್ರೆ, ಕಾಸಿದ್ದ ಕಾಸು ಕೊರ್ರೆ. ಯಾಕಂದರೆ ಉಚಿತ ಯಾಕೆಂದ್ರೆ ನಿಮ್ಮ ಎಲ್ಲಾ ಸಮಾರಂಭದ ಖರ್ಚು ವ್ಯವಸ್ಥೆಯನ್ನು ನಮ್ಮ ಸಚಿನ್ ಇಂಟೀರಿಯರ್ ವರ್ಕ್ ಅವರು ನೋಡ್ಕೊಳ್ತಾರೆ. ಅವರು ನೋಡ್ಕೊಂಡು ನೋಡಿ. ನಂಗೆ ಹಣನೇ ಬೇಕಂತ. ನೀವು ಇವರ ಮುಖವನ್ನು ಇನ್ಸ್ಟಾಗ್ರಾಮ್ ಅಲ್ಲಿ ನೋಡಿರ್ಬೋದು. ಇವರ ಚರಣ್ ಅಫಿಷಿಯಲ್ ಪೇಜ್ ಅಂತ ಉಂಟು. ಎಲ್ಲರೂ ಫಾಲೋ ಮಾಡಿ ಇವರನ್ನು. ಅವರು ಇವರಿಗೆ ತುಂಬಾ ಒಂದು ಆಪರ್ಚುನಿಟಿ ಎಲ್ಲ ಕೊಟ್ಟು ಸಹಕರಿಸಬೇಕಾಗಿ ನಿಮ್ಮಲ್ಲಿ ಕಳಕಳಿಯ ವಿನಂತಿ. ನೋಡಿ, ಬಜ್ಪೆ ಚರಣ್ ಪುದರ್ಬಲ್ನ ಇರ್ನ. ಚರಣ್ ಬಜ್ಪೆ ಅಂತ. ಚರಣ್ ಬಜ್ಪೆ ಅಂತ. Instagram ಅಲ್ಲಿ ಚರಣ್ ಅಫಿಷಿಯಲ್ 26 ಅಂತ ಇದೆ. ಹಾ, ನೋಡಿ. ಈ ಮುಖದಲ್ಲಿ ನೋಡಿದ್ರೆ ಗುರ್ತು ಸಿಗ್ಲಿಕ್ಕಿಲ್ಲ. ಮತ್ತೆ ನನ್ನ ಇವನು ಕಿಶನ್ ಪಾವರ್ ಅನ್ನು ಗುರ್ತ ಮಾಡ್ತಿದ್ದೀನಿ. ಕಿಶನ್ ಅವರು ಇಲ್ಲಿದ್ದಾರೆ ನೋಡಿ ಈಗ ಅವರು. ಕಡ ನೋಡ, ಕಡ ನೋಡ. ಅತ್ಯ. ಒಂದು ಕೊಡ್ತೀರ, ಹತ್ತು ಕೊಡ್ತೀರ. ಅವು ഞാൻ ಸತ್ಯ ಟ್ಯೂಬ್ ಲೈಟ್ ತಂದು ನಿನ್ನಿದ್ದೀನಿ ಮಾರ ಮಲ್ಲ L D tube light ಬತ್ತೋ ಇದ್ದೀರಿಂದ ತುಲೆ. ಗಂಜಿಗೆ ಹಾಕ್ಯಾರೆ. ಈತು ಮಲ್ಲ ಬೋಡ, ಈತು ಮಲ್ಲ ಹತ್ಯಾರ ಬತ್ತವ ಇದ್ದೀರಿ. ಈತು ಉದ್ದದ ತುಲೆ ಖಾಲಿ ದೆಂಜಿ ಬತ್ತಾರೆ ಹಿಂದೆ ಮುಕ್ಲೆ ಮುರ್ದು ಬೋಚಿ ಮಾರ. ಅತ್ತ ನಿಕುಲು ದೆಂಜಿ ಬತ್ತುನ ಅತ್ತ ನೀರು ಮೀನು ನಾ ಒಂಜಿಲ ಗೊತ್ತಾಬುಜಿ. ಆಯ್ ಚರಣೊಂಜಿ ಒಯ್ಕು ಈಗ ಕೈವಾಡು ಎಂದು ಗೊತ್ತಾಬುಜಿ ಮಾರ. ಅಲ್ಲ, ಕಲ್ಲು ಆಯ್ತು, ಕಲ್ಲು ನಂಜಿ ಬರೀ ಅಂಚ ಅಂಟಿ ಕಾಡ್ದಿಲ್ಲ ಅಂಬ ಬರೀಡುದಿಲ್ಲ ಅವ ಒಂತೆ. ಅಬ್ಬಾ, ಕತ್ತಲೆ ಮಾರ, ತೋಜುಲ್ ನೆಜ್ಜು ಮಾರ. ಅಲ್ಪ ಒಂಜಿ ನೀರು ಒಂಚೂರು ಬರ್ಪುಜಿ ತುಲೆ. ಕಲ್ಲು ಒಂಜಿ ಬರಿಕ್ ಅಲ್ಪ. ಈಗ ಕಾಣ್ತಾ ಇಲ್ಲ, ಅವರ ಪಿಂಕನೆ ಕಾಣ್ತಾ ಉಂಟು ಈಗ. ಉಂಡಾ ಉಂಡಾ? ಏ ಕಿನ್ನಿ ಬೊರ್ಚಿ ಮ್ಯಾಗ ಗಿನ್ನಿ ಪಾಪ ಬರಿ ಟುಪ್ಪಡವು. ತಿಕ್ಕಣಿಗೆ. ಏ ಕಿನ್ನಿ ಒಟ್ಟಿಗೆ ಅಪ್ಪೆಯನ್ನು ದೂರ ಮಾಡಬೇಡಿ ಪ್ಲೀಸ್. ಕಿನ್ನಿ ಮತ್ತು ಅಪ್ಪೆ ಇಲ್ಲಿ ಆಮೇಲೆ ಒಂದು ತಿಕ್ಕಿದ ಎಂಗ್ಲು ಅಲ್ಪ ಪೋದವಾರಪ್ಪ ನಿಂಗ್ಲು ಆತಂಡ ತಿಕ್ಕನ ಫೋನ್ ಪೋದಾರ ಬೆಂಗ್ಳು ಬಲೆ ನಿಗ್ಲೆ ತೊಟ್ಟೆ ಇದೆ. ನಿಗ್ಲೆ ತಿಕ್ಕದಿನಿ ಒಂಜಿ ಮಾರ ನಿಗ್ಲೆ ತೊಟ್ಟೆ ಅತ್ತ ನಿಗ್ಲೆ. ಉಂಡ ಉಂಡ ಪತ್ತು ದಿಂಜಿ ದಿಕ್ಕದಿನಿ ಇತ್ತೆ ಅಲ್ಪ ಫೋನ್ ಅಲ್ಲಿ ಹೆಂಗ್ ಗೊತ್ತುಲೆ. ಬಾರಿ ಹುಷಾರು ತಕೊಲು ಮೂಲು ರಡ್ಡು ಜನ ಹಾಕಲು ರಡ್ಡು ದಿಂಜಿ ಪತ್ತು ಕೊರಿಯರು. ಅದು ಸತ್ಯ ತಿಳಿಕೆಲ್ಲರ ಒಂದು ಮುಗುಲು ಪೋಪುನ ಸ್ಟೈಲ್ ತಿನ್ನ ಮೇಲ ಹೆಂಗ ಅವ್ವತ್ಯ ಮೇಲ ಹೆಂಗ್ ಪಿರವಡು ಒಂದೊಂದು ಮೇಲ ಯಶ್ವಿತ್ ನನ್ನತ್ತ ಅಂಗಿನ ಪಿರವಡು ದೂರಾಗ ಹೆಂಗ್ ಬೋಡಿಗೆ ಒಂದೊಂದು ತೂಲೆಗೆ ಬರೋದು ಅಂಗಿದ ನೀನು ತುನ ಪೋಡಿಗೆ ಓಪನ್ ಬರೋದು ಪಿರೋದುಲಗೆ ಅಂಗಿದ ಮೇಲ ಮುಟ್ಟಾಡ್ದು ನಾಗ. ಅತ್ಯ ಮುಕುಲ್ಪುರ ಬೊಬ್ಬಾಡ್ನ ಕೇಂದ್ರ ಏರುಂದು ಎನ್ನಿರತ ರಾತ್ರಿ ಪತ್ತೊಂಜರ ರಾತ್ರಿ ಮುಕುಲ್ ಅದೇ ಈ ನಮ್ನೆ ಫೋನ್ ದುಲ್ಲಿರಂದು ನೆಟ್ಟು ದೆಂಜಿಪ್ಪ ಏರ ಉರ್ಚಿದಿನ ಬತ್ತಿಪ್ಪು ಪೋಯಿ ಅಸ ಈತೆ ಇಲ್ಲಿ ತೋಡು ಪೊಯ್ ದೊಂಜಿ ದೆಂಜಿ ಬಲಿಪುಣ ಪೊಯ್ ಪೊಯ್ ಅಕುಲ್ ಓಡಿ ಪೋತಿರ್ಯಾ ದಾದಾ. ಹಾ ಈಂದಿದೆ ಈಂದಿದೆ. ಓ ಕತ್ತಲೆ ಅಲ್ಲಿ ನೋಡಿ ಇದು ಓಡಿ ಪೋತಿರ್ಯ ಮುಕ್ಕುಲು ದೆಂಜಿ ಬತ್ತೊಂದು ನೀರು ಪೋಯ್ಚಾರ ಮಾರ್ರೆ. ಯಬ್ಬೋ ದೇವರ ದೇವರೇ, ಲೈಟ್ ತೋಜಿನ ವಾ ಮರ್ಲೇರಿಯಾ ಅನ್ನ ಮಸ್ ಮಸಾಲ ಪಾರ್ದು ರೆಡಿ ಮಾಡಿ ಪೆರೊಂಡಿಗೆ ನಿಕಲ್ ತಿಗಲಾಟನೆ ಬೊಕ ಅಲ್ತಿರ್ ದೇನೆ ಮುಟ್ಟ ಬೈತ ಮಾರ್ರೆ. ಇಡೆ ಬಣ್ಣ ಮಿಸ್ ಆಣ ಮಾಡೊಂದುಲ್ಲೆರ್ ದೆಂಜಿ. ಹಾ ಒಂಜಿ ಕೊರಿಯರ್ ಅಲೆ ಅರೆ ನಾನು ತೆಗೆದು ತುಲಿ ಒಂದು ತುಕು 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 ತುಕು. ಅಲ್ಲಿ ಅಲ್ಲಿ ಬೇರೆ ಬೇರೆ ಈರ್ ಬತ್ತೀನಿ ತುಲಿ ತುಲಿ ಬೇರೆ ಪತ್ತು ಕೊರ್ನಿಗೆ ಅಲ್ಲಿ ಇಬೋ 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 ಒಳ್ಳೆ ಆಯ್ತಾ ಗಲಾಟೆ ಆಗ್ತದುಂಟು. ಕಾರ್ ಪುಲಿ ಕಾರ್ ಪುಲಿ. ಅಲ್ಲಿ ಬಾರಿ ಉಷ್ಣದ ಜಿಂಜಿ. ಅಲ್ಲೇ ಜಸ್ಟ್ ಮಿಸ್ ಆನಿಗೆ ಶಕ್ತಿ. ಅಮ್ಮ ಇತ್ತೇನೆ ಮನ್ಪೆರೆ ಇತ್ತೇನೆ ಮನ್ಪೆರೆ ಒಂಜಿ ರಡ್ಡು ಪೊಲ್ತೇನೆ ಟೈಪುಡ. ಇದೆ ಫೋನ್ ಮಲ್ಪಿಯಾ ಆಂಬುಲೆನ್ಸ್ ಫೋನ್ ಮಲ್ಪ ಇನ್ ಕಡಪುರು. ಉದಿತ ಮಿತ್ತು ಬರ್ಪುನ ಅಂದಿ ಸಾವು ಬರ್ಪುಜ. ಒಂಜಿ ಮಿಸ್ ಆನಲ್ಲ. ಅಂಚನೆ ಮಲ್ಲೆ ತನಿ ಕರ್ತಿ ಸೈತ್ ನಂದು. ಒಂಜೇ ಆಗಿ ರಡ್ಡು ಪೆಟ್ಟು ಕೊಡ್ತೀರಿ ಕಡಿ. ಅಲ್ಲ ಮಿತ್ತು ಬರ್ಪುಜ. ಅಲ್ಲ ಎನ್ನು ಮಿತ್ತು ಬರೋದುಂಡು. ಹತ್ತು ಮಚ ಮಿತ್ತು. ಬರ ಬರೋದುಂಡು ಅಲ್ಲ ಬತ್ತು ತಿತ್ತು ಬೋನು ಮಾತ್ರ. ಐಕೆ ಟೇಪ್ ಮಾಡ್ದಿತ್ತು ಬಾರಿ ಉಪದ್ರವ. ಅಲೆ ಮಿತ್ತು ಬರಂದಿಲ್ಲ ಇಂಚ ಟೇಪ್ ಪಾಡೋಡು ತುಲಿ ಇಂಚ ಬಾಡಿಯಾರಂಡ ದೆಂಜಿಗೆ ಅವು ಕನ್ಫ್ಯೂಸ್ ಆಪುಂಡು ಒಲ್ಪಾರ್ದು ಬರ್ಪುಣಿ. ಹ್ಮ್ ಹಿಂಗೆ ಕಬಡ್ಡಿ ಗೊಬ್ಬರ ನಾವು ಅದೇ. ಇದೇ ಕಸಲ್. ಕಟ್ಟಾಲ್ ಬೇಡ. ಕಟ್ಟಾಲ್ ಹಿಂಗೆ ಎನ್ನ ಐಡು ಮೊಬೈಲ್ ಅತ್ತ. ಎಲ್ಲದ ಯೂಸ್ ಆನ್ ಮಾರ್ರೆ. ಗಂದು ಮಾರ ಕಣ್ಣ ತಿಂತಾನ್ ಮಾರ. ಒಂಜಿ ಬಾರ್ದು ನೋಡಿ ಈ ಲೈನ್ ಕವರ್ ಉಂಟು. ಅವನ್ ಚೂರು ಉಷ್ಣದ ಜಿಂಜಿ. ಅದು ಬಾರಿ ಲಾಗಿ ಬಂದು. ಯಾವ ಯಾವ ಐಟಮ್ ನನಗೆ ಗೊತ್ತಾಪುಜ ಈಗ ದೆಂಜಿಗೆ ಅಡ್ಡ ಪಾಡ್ತೀರ ಅಂತ ಗೊತ್ತಾಪುಂಡ ಅಡ್ಡ ಪಾಡ್ತೀರ. ಈ ಲೈನ್ ಕವರ್ ಉಂಟು. ಅತ್ಯ ಉಪ್ಪು ನಾಲು ಮಾರ ಐಕೆ ಬೀರ ಈ ನಮ್ನದ ದಿಗ್ಬಂಧನ. ಹ್ಮ್. ಮಾಸದತ್ತ ತಿಂದು ಏರ ಮಾರ ಬಗುಲ್ ಮಾಸ. ತೋಟಕ್ಕೆ ಹೋಯ್. ಅಂದ್ ಎಲ್ಲೆಲ್ಲಿ ಅನಿ. ಹೋಯ್ ಬಜ್ಜೆ ತಿಂದ್ರೆ ಬರ್ತದೆ ಹೋಯ್. ಅಲ್ಲೇ ಬುಕ್ಲಿಗೆ ಸತ್ಯ ಅರೆ ಒಂಜಿ ಕೈ ಕೊರ್ಲಿ ಇದಕ್ಕೆ ಯಾರು ಮಿತ್ತು ಬರಾಡೆ ಆರು ಒನ್ ಪೇರೆ. ಸಾರಿ ಗೊತ್ತಿಲ್ಲ. ಸ್ವಲ್ಪ ಐನ್ ಐನ್ ದೆಂಜಿ ತಿಕ್ಕನ ಎಂಗ್ಲಿಗೆ ಅಂಚ ನಾಲ್ ತಿಕ್ಕಿನ ನಾಲ್ ತಿಕ್ಕಂಡು ಅಂಚ ಅಂಚೆಂಚು ಪೂರು ಪೋಕ ಅಲ್ಪ ತಿಕ್ಕುನ ತೂಕ ತಿಕ್ಕಂಡು ಅಲ್ಪರ್ದು ಕಣಪ ನಿಗ್ಲೆ ದೆಂದಿ ಜೋಜಾವ. ಓಯ್ಕಲ್ಲ ಇಂದೆ ಯಾವ ಮಿತ್ತು ಬಲ್ಲಿ ಅಂದ್ ಮುರಾಣಿ ಯಾವ್ದ ಅಂದ್ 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 ಮುರಾಣಿ ಇಂದು ಇತ್ತು ಬಂಗುಡೆ ಎಲ್ಲ ರಡ್ಡು ಬಂಗುಡೆ ಬೊಕ್ಕ ಒಂಜಿ ರಡ್ಡು ಕಲ್ಲೂರು ಬತ್ತಿತ್ತು. ಯಪ್ಪ ತಿಳಿ ನೆಡೆ ಬರ ಬಲಿ ಪೂಜೆ ನೆಡೆ ಬಲಿ ಬೇರ ಎಲ್ಲಿ ಆಯ್ತು ತೋಡು ನೆಡೆ ತೋಡು ಒಂಚೂರು ಎಲ್ಲಿ ಆಡಿ ಇನ್ನು ಕನ್ನಿಯ ಕನ್ನಿ ನೆಟ್ಟು ನೆಟ್ಟು ಜಾಸ್ತಿ ಇಪ್ಪು ತುಲಿ ರಾತ್ರಿ ಅಡ್ಡ ಹೌದಾ ದಿಂಜ ಕರ್ತೆ ಮಾರ ದಾದ ದಿಂಜ ದಿಂಜ ಅಲೆ ದಿಂಜಿ ತುಲಿ ಬಾರಿ ಶೋಕ ದಿಂಜಿ ತಿಕ್ಕಿದ್ದೀನಿ ತುಲಿ ಮೆಲ್ಲ ಬೇ ಮೇದೆ ತೋಟು ಪೂರಿಯರಿಗೆ ಒಂದು ಮಾರ ಬಾಲ್ ತಿನ್ನದಿಕ್ಕು. ನಾನು ಅದು ಬಲ್ತಿರ ದಿಕ್ಕು ಡೈಲಿ ಗಿಟ್ಟು ಟಾಪ್ ಇತ್ತು ಮಾತ್ರ ಅದ. ಇತ್ತೆ ಬರ್ಸಲ್ಲ ಜೋರ್ಡ್ ಬರ್ಪುನ ಬರ್ಸಾಗ ತಿಕ್ಕುಳಿಯ ಜಿಂಜಿ. ಮೊಬೈಲ್ ಒಂಚೂರು ಅಡೆಗೆ ನೀರು ಪಾಡಿಗೆ. ಮೊಬೈಲ್ ನೀರು ಪಾಡ್ದಾಡಿ ಮುಕ್ಕದು. ಆನ ವಾಟರ್ ಪ್ರೂಫ್ ಆತ ಒಂದು ಮಲ್ಲ ಜಿಂಜಿ. ಇವು ಅಲ್ಲೇ ಇತ್ತಲ್ಲ ಬಿದೆ ಬರು. ಇಡಲ್ಲ ಇಡಲ್ಲ ರಪ್ಪ ರಪ್ಪ ಇಡಲ್ಲ. ಬಾರದಿರ. ಶರಣ ಬಾರದರ ಒಂದು ಇಡಲ್ಲ ಗ್ಯಾರ. ಬತ್ತು. ಚೂರು ಎಕಡೆ ಪೋಪುನ ವಾಸನ ಗೊತ್ತಲ್ಲ. ಅತ್ತೆ ಭಾವ ಅಶುಭ ಅಶುಭ ಪಾಪ. ಪೂಕಿ ಬಿಟ್ಟು ಪೂಕಿ ಬಿಟ್ಟು ಪೂಕಿ ಬಿಟ್ಟು. ಲೈಟ್ ಹೋಯ್ತು ನಾವು. ನಮ್ಮ ಪಂಚಾಯತ್ ಪರ್ಮಿಷನ್ ಬರ್ಸ ಬರ್ತದೆ ತುಲಿ ಈ ಮಾರ್ಲ. ಪಂಚಾಯತ್ ಪಂಚಾಯತಿ ಕಿಶನ್ ಪವರ್ ಅಲ್ಲಿ ಬರ್ಸ ತಂದೆ ಅದು ಬರ್ತೀರಿ ಚರಣ್ ಬಸ್ಪೆ ಅಲೆ ಹಾರೆ ಎಸ್ ಐನ್ ಜಂಜಿ ದಿಕ್ಕದೆ ಎಂಗ್ಲಿಗೆ ಅಲೆ ತುಲಿ ಕಮ್ಟೆ ಪೂರ ಪಾಡು ತೋಂಜಲ ಕದೀತೆ ಎಸ್ ಮೇರೆ ಹೈಲೈಟ್ ಅದು ಮೇರೆ ಮೇರೆ ಫಸ್ಟ್ ಕಿಶಾನ್ ಬಸ್ ಮೇರೆ ಸುಜಿತ್ ಸುಜಿತ್ ಪುರಿಯಾಲ ಪುರಿಯಾಲ ಅಶ್ವಿತ್ ಪಾವೂರು ಅಶ್ವಿತ್ ಪಾವೂರ್ ಮಾತೆರ್ಲ ಬೈದ ಪೋತಿನಕುಲು ಬೈದರದ ಏರ್ಲ ಬಾಕಿ ಏರ್ಲ ಬಾಕಿ ಆತಿಜರ ತಾರೇರ್ ಮಾಡ್ತೀನಿ. ಕೈತಾಲ್ ಇರ್ತದಲ್ಲ. ಅವ್ವೊಂದು ಮಾರ ಅಕ್ಷಯ ಒಲ್ಲಿ ಸುಂದರ ಬುದಾರೆ ಎಲ್ಲ ಆ ಜರ ತಾವು. ನಾಚಿಕೆ. ಗಂಟೆ ಗಂಟೆ ಭದ್ರಡು ಚಿಕ್ಕಪ್ಪ ಇದು. ಅಂದು ಮಾರ. ಕತ್ತಿಗಂತದ್ದು ಏರ್ಮೆ. ಏರ್ಬೆ ಓಲಾ ಒಂದು ಏರ್ರೆ. ಒಂಜಿ ಬೊಲ್ದುದ ಐಡು ದಾಳಪ್ಪ. ಒಂಜಿ ಬೊಲ್ದು ಸೋಕಿತ್ತೀನಿ ಬೊಲ್ದು ಬೊರ್ಲು ಉಪ್ಪುನಿ ಒಂಜಿ ತುಲಿ ಅಲೆ. ಕುಡ್ಲದಾಗೆ. ಒಂಜಿ ಬೊಲ್ದುದ ಉಪ್ಪುನಿ ತುಲಿ ಕೈ ಪಾಡುಚ್ಚಿಯ ಕುರ್ಚಿಯ ಅಂದ ಮೂರು ಬರ ಪಾಯಿಂಟ್ ಆದ್ರಲ್ಲ. ಒಂದು ನಮ್ಮ ಲ್ಯಾಂಗ್ವೇಜ್ ಪರಡಲ್ಲ ಒಂದು ಹಬ್ಬ ಆತುಂಡಿ. ಪರಪು ಅಂದ ಅವಂತೆ. ಹಬ್ಬ ಆತು. ಪ್ರಾಯದ ಪ್ರಾಯದ ಮಾರ ಪಾಪ ಇಬು. ಆಯ್ತಾ ಕಾರ್ ಕಟ್ ಬಂದಿದ್ದೀರಾ ಯಾವತ್ತು ಯಾವತ್ತು ಅವು ಬೊಲ್ದು ಜಂಜಿದ ಕಾರ್ ಕಟ್. ಹೂವಿನ ಜೆಲ್ಲಿಯ ಮಾರ ಕಪ್ಪುದ. ಚಿಕ್ಕನಾಗೇನೆ ಕಾರ ಇಚ್ಚಿದೆ ಇಂಚೆ. ಇಂಚೆ ಇದ್ದಿಲ್ಲ. ಇಜ್ಜ ಲತ್ತ ಪ್ರಾಯತನ. ಹಬ್ಬ ಅವು. ತಿನ್ನಕಲ ಹಬ್ಬ. ಐಟ್ ಐಟ್ ಜವನ್ ಏಂಬೆ. ಜವಾನ್ ಎಂಬೇನೆ ಒಂಚೂರು ಎನರ್ಜಿ ಮಿತ್ತು ಬರ್ರ ತೂವೊಂದುಲ್ಲೆ. ಉಗ್ರಾಡುಲ್ಲ. ಉಗ್ರಡು ಮಿತ್ತು ಬರ್ರ ಬರ ತೂವೊಂದುಲ್ಲೆ. ಇದೆಲ್ಲ ಅಡಿ ಇಂಬೇರೆ ಒಂಜಿ ಮನಿ ಪುಣಿ ಇಜ್ಜಿರ್ ಕೊಂಚ ಬೆಟ್ಟು ಬೆರಿಕೆ ಬುಡ್ದು ನಾನು. ಅರೆ ಒಂಜಿ ಸರಿ. ಅಂದೆ ವರ್ಷ ಬರ್ಪುಜಿ ಒಂಜಿ 25 ತೆಗೆದು ಅದೇ. ಏ ವರ್ಷ ಬರ್ಪುಜಿ ಒಂಜಿ 25 ತೆಗೆದು ಅದೇ, 25 ತೆಗೆದು ವರ್ಷ ಬರ್ಪುಜಿಂದ ಅಲ್ಲಿ ಏ ಬಾ, ಅಲ್ಲಿ ಎಲ್ಲ ರೀಲ್ಸ್ ಮಾಡ್ತಾ ಇರೋದು. ಅಂದೆ ಅಮ್ಕೊ ಬರ್ಲಿ ಸಾವು ಮಾರ್ರೆ. ಒಂದು ಜವನೆ ಜಂಜಿ ಉಂದೆಕ್ ಒಂಜಿ ಜವನೆ. ಪ್ರಾಯ ಒಂಜಿ ಪದ್ರ ಪದ್ನೆನ್ಮ. ಪದ್ದೆನ್ಮ. ಪದ್ದೆನ್ಮ. ನಮ್ಮ ಪ್ರಾಯ ಜಂಜಿದ ಪ್ರಾಯ. ರಡ್ಡು ರಡ್ಡು ಮೂಜಿ ತಿಂಗಳ ಅದಿಪ್ಪುಂದು. ಇವು ಆತೇನಾ ದೆಂಜಿ ದೆಂಜಿಗೆ ಏತು ವರ್ಷ ಆಯ್ತು ಬದುಕುನಿ ಅಚ್ಚ ಮುಗುಲಿತ್ತಲ್ಲ ಮನೆ ಗಿಡಪ್ಪು ಇರ. ಗೂಗಲ್ ಬಾರ್ದು ಬರೋಣ. ಏ ಅಂದ್ ಮಾರ್ರೆ, ಆನ ಬಣ್ಣದ ಅಲ್ಲಿ ಆನ ಬಣ್ಣದ. ಅಡಿಮೇಲೆ ಬೂರು. ಅಣಿಮೆ ಆನ ಬಣ್ಣ. Area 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 ಏ ಸರಿ. ನೀನ್ ಅವು ಮೀಸೆ ಅಲ್ಲ, ಮೀಸೆ ಉಂಟು, ಮೀಸೆ ಉಂಟಲ್ಲ. ಇಂದಾ ಮೀಸೆ ಮೂಲು ಎದುರುಡು ಬೈದಿನಿ. ಅವು ಚಡ್ಡಿ ಬಾರಿ ಜಾಸ್ತಿ. ಎಬಾ ಅಲ್ಲ ಅಂದಿದ್ದು ಎಬಾ ಮರಲ. ಅವರ ಬಂದಲ್ಲ. ವೀಡಿಯೋ ಬರ್ಚಿ ಪಡ ಯಾರು ವೀಡಿಯೋ ಬರ್ಬಿಡ ಈ ಅಂಚ ಬರೋ ಅದ್ಮಾಲ್ ಬೊಚ್ಚಿ ಬಾರ ಅದು ಲಗೆ. ಇದು ಎಂಕೆ ಆನ ಪೊಣ್ಣ ಅಂದು ಗೊತ್ತಾಪುಜಿ, ಬಟ್ ಏ ಜಾತಿ ನನ್ಗೆ ಗೊತ್ತಾ. ಒಂದು ಒಂದು ಆನ ಪೊಣ್ಣ ಅಂದು ತುಯರೆ ನೆತ್ತನೆರಿಯ ತಜ್ಞರುಲ್ಲೆ. ಅರೆ ಅರೆನಾ. ಸುಜಿತ್ ಕುಮಾರ್. ಎಸ್ ಅರಡ ದೋಷ ಬಾಗ ಬಲಿ. ಅರೆ. ಆರ್ ಫನೋಡಾತಿ. ಒಂದು ಇತ್ತೇನೆ ಲಾಕುದಿನಿ ಒಂದು ಖುಷಿ. ಅಲ್ಲ ಚಿಕ್ಕ ಬಲ ಕಣ್ಣಿಡಿಯರಿ ಅದಿಲ್ಲ ಅಲ್ಲ ಈ ಕಣ್ಣಿಡ್ತಿಲ್ಲ ಬೋಲು ಬತ್ತೇರಿ ತಿಕ್ಕನ ಅದು ಏನ್ರ ಲಾಕ್ ಬಿದಾಯ ಚಿಲ್ಕ ಬಾರ್ದು ಓಟೆಗೆ ಲಾಕ್ ಬಾರ್ದು ಆರು ಬಿದಾಯ ಬರಡೆ ಅರೆ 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 ಗೊತ್ತು ಚಿಕ್ಕಪ್ಪ ಗೊತ್ತು ನಾ ನೇ ಓನ್ ತೂಲಿ ಚಿಕ್ಕ ಒಂದು ಆನ ಬಣ್ಣ ಅಂತ ಓಡಿಗೆ. ಗಂಟೆ 12 ಗಂಟೆ ಹತ್ತಿರ ಬಾರು ಇವು. ಉಂಟ್ಲೆ. ಯಬ್ಬೋ, ಮೆಲ್ಲ ಮಾರ್ರೆ ಸಾವ್ ಅಲೆ ಇಂತು ಇನ್ನೊಂದು ಒಂಜಿ ಪೊರ್ಲುದ ಅದ ತುಯಾರ್ಲ ಒಂಜಿ ಪೊರ್ಲು ಉಂಡು ತುಲಗೆ ತುಲೆ ಏರ್ ಪುರ ದೆಂಜಿ ತೂಸಿಜಾರ್ ದೆಂಜಿದ ಲಾಗ್ ಐತ ಪನ್ಪೇರು ಹಿರಿಯ ತಜ್ಞ ನಮ್ಮ ರಾಂಬಾಯಿ ಅವರು ಈಗ ಬಂದಿದ್ದಾರೆ. ಪನೋಡಿತ್ತೆ ಒಂದು ಅವು ಬೊಲ್ದು ಹೋಗು ತುಲೆಗೆ. ಅರೆ ಗೊತ್ತಿದ್ದ ಬೊಲ್ದು ಬೊಲ್ದು ಹೋಗು ತುಲಿ ಅಲ್ಲೇ ಬೋದ ಬಾರಿಂದ ನಂದು ಬಾರಿಂದ. ಈರು ಕಲರ್ ಗ್ರೇಡಿಂಗ್ ಮಾಡ್ತಾರೆ. ಅರೆ ಬೇಜಾರ ಅಪ್ಪಣ ನಿಗ್ಲ ಎಂಜಿನ ಅಂಚ ಅನ್ಮುನಿ. ಒಂಜಿ ಫ್ಲಾಶ್ ಲೈಟ್ ಬೋಡಿತ್ತಲ್ಲ ನಾಲ್ ದಿಕ್ಕು ಜನ ಸಾಧಾರಣ ಮೂಲು 10 ಜನ ಒಳ್ಳೆ ತಿಗಿದಿ ನಾಲ್ ವಾರ. ಇಂಕಿತ್ತ ಡೌಟ್ ಈ ನಾಳೆನ್ ಫ್ರೈ ಮಾಡ್ತಾರೆ ಖಾರ ಅನ್ನಲ್ಲ ತಿಕ್ಕುವ. ಒರಿಯಗಲ ತಿಕ್ಕುವ ವಾರ. ನಮ್ಮ ಒಂದೆಟ್ಟು ಮೈನ್ ಮೆನ್ಷನ್ ಮಲ್ಪಡ್ದು ಅದಕ್ಕೆ ಎಂಕುಲು ಫಸ್ಟ್ ಪೋನಗೇನೆ ಪಂಡ ಪತ್ತೆಟ್ಟು 10 ಜನಕ್ಲ ಜಂಜಿ ಎಂಚ ಪತ್ತುನು ದಾದಂದೆ ಗೊತ್ತು ಕರಡಿ ದೇರ್ರೆ ಪೋಯ್ಲಕ್ಕ ಪೋತ ಐಮ್ ನೇಮ್ದ. ಕರಡಿ ಬರ್ತಾರ ಬೋಯ್ಲಕ್ಕ ಎಂಕುಲು ಇಂದೆ ಇಂದು ಪತ್ತೊಂದು ಬರೋದು ಎಂಜಿನಾಗಿ. ಅಂಡ ಅಣ್ಣ ಫೈಬ್ರಿಗೇಷನ್ the ಬೇಲೆ ಬೋಲ್ತೇರಂದು ಒಂಜಿ ಗೊತ್ತಾಪುಂಡು ಐತೆ ಫೈಬ್ರಿಗೇಷನ್ ಫೈಬ್ರಿಗೇಷನ್ ಒಂಜಿ ಪೀಸ್ ಪತ್ತೊಂದು ಬೈದಿರಿ. ಅಂಡ ಐಟ್ ಎಂಕುಲು ಗ್ರೇಟ್ ತುಲೆ. ತುಲೆ. ಎಂಗ್ ರಡ್ಡಿ ಎಂಕಲ ಬಾವೆ. ಬಾವೆ, ಬಾವನ ಬತ್ತೇರಿ. ಜಂಜಿ ಬತ್ತರೆಂದೆ ಪಾವುರುಡು ದಿಡಲೆ. ಪಾವು ತಿರುತ್ತೊಂದು ಬೈದ ತುಲೆ. ಬೊಕ್ಕ ರಡ್ಡಿ ಸುಂದರ್ಸನ್, ಸಾರಿ ಸುದರ್ಶನ್. ಸುಂದರ ನಮಗೆ ಪಾಪ ಆರು ಬಲಿಪು ಅರೆಗೊಂಚೂರು ನಾಚಿಗೆ ಯಬ್ಬಾ ಏನ್ ಮಾರ ಬರ್ಸ ಪೋಪುನ ಸ್ಟೈಲ್ ತುಲ ಪಿರ ಬತ್ತಾರ ಬಾಬಾರ ಪಿರ ಬತ್ತಾರ ಬಾಬಾರ ರಿಟಮ್ ರಿಟಮ್ ಬತ್ತೀರ್ ಪೂರ್ಯಾರ್ಲ ತುಲಿ ಬರ್ಸ ಬತ್ತಿನ್ ಮಾರ ಯಬ್ಬ ಸಾಧಾರಣ ದಾಲಂದು ಪೋಲೆ ಎಟ್ಲಿಲ್ಲ ಬರ್ಪುಡು ವಾರ ಯಾ ಬರ್ಪೆ ಬಾಯ್ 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 ಬಾಯ್.